ಸರ್ಪ್ರೈಸ್. ಥ್ಯಾಂಕ್ ಯು ಮಲ್ಲಿ. ಓಪನ್ ಒಂದು ಕಿಟ್ಟಿಡ್ ಬತ್ತೆ ನಾವು ಇಂದಾಯ್ತು ಬೇಗ ಬೇಗ ರಪ್ಪ ರಪ್ಪ ಓಪನ್ ಅಂತ ಹೋಜಲ್ಲ 42 and 44 ಅದೇ ಸುಲಭ ಯೂಸ್ ಅನ್ಪೇರ್ಲ ಅಲ್ಲ कोई किस कर ಸರ್ಪ್ರೈಸ್. ಥ್ಯಾಂಕ್ ಯು ಮಲ್ಲಿ. ಓಪನ್ ओपन ಓಪನ್ ಅನ್ಪ್ಲೇ ಪೇಪರ್ ಅವು ಪರಿಪ್ಲೆಂಚ ಬಾಲದ ಪಟ ಅಲ್ಲ ಒಂಜಿ ವೆಜ್ಜಾಂಡ್ వాపర్లో వద్దు చూకుందా ನೋಡ್ಕೊಂಡು ಬಾರ್ಸಕೊಂಡು 43 ಅದು 45 43 ಊರದ್ದು ಅವು ಹೋಗ್ಬೇಕು ತಿನ್ನಿ ಐಪೋ ತಿನ್ನಿ 43 ಉಂಟು ಸೊ ದೊಂದು ಕಂಪಾಕ್ಸ್ ಬಾಕ್ಸ್ 143 42 and 44 ಅದೇ ಸುಲಭ ಯೂಸ್ ಅನ್ಪೇರ್ಲ ಇಂಚಿನ ನೆಟ್ ಒಂದೊಂದು ಪೆನ್ಸಿಲ್ ಉಂಡು ಒಂದುಂಡು ಪೆನ್ಸಿಲ್ ನೆಟ್ ಉಂಡು ಅದರದ್ದು ಶಾರ್ಪ್ನರ್ ಉಂಡು ಇಂಚ ಡಿಸೈನ್ ಮಾತ್ರ ಒಂದು ಸೊ 139 ಡಿ ಮಾರ್ಟೆಡ್ ತೊಂದನೆ ಸೊ ಒಂದೊಂದು ಆ್ಯಕ್ಟಿವಿಟಿ ಬುಕ್ ತುಕ ಏತ್ ಮಲ್ಲೆ ಉಂಟು ತುಕ ಇದೆಲ್ಲ ಡಿ ಮಾರ್ಟೆಡ್ ಆದಿಪ್ಪೋಡು ಜಂಬು ಆ್ಯಕ್ಟಿವಿಟಿ ಬುಕ್ ಮಸ್ತ್ ಆ್ಯಕ್ಟಿವಿಟೀಸ್ ಉಂಡು ಮಲ್ತೇರ್ ನಾವು ಜೋ ಮಲ್ಪ ತರುದು ನೀಟದೆ మరి ಮಲ್ತೊಂದುಲ್ಲತ್ತೆ ಇದೊಂದು ಜಿರಾಫೆ ಇಂಚೆ ಜಾಯಿಂಟ್ ಅನ್ಪನ ಎಡ್ಡೆ ಉಂಡು ಬುಕ್ಸ್ ನೆಕ್ಕೇತಿ ಆಕ್ಟಿವಿಟಿ ಬುಕ್ಗೆ ಐತಿನ ಬೊಕ್ಕ ಪಾಡ್ಬೇನ್ ಕೇಂದ್ ಅಂಚೆನೊಂದು ಒಂಜಿಂದು ಡ್ರಾಯಿಂಗ್ ಕಿಟ್ ನೆಟ್ ಮಸ್ತ್ ಐಟಮ್ಸ್ ಉಂಡು ಡ್ರಾಯಿಂಗ್ ಕಿಟ್ ಅಂತಲ್ಲ हां कोई किस कर ಸೂಪರ್ ಆತು ನತಾ ಪೊದಡಾತು ಬಲ ಇವಂತನ ಜಿರಾಫೆನ್ ಓಡ್ಪಾಲೆ ಜರ ಜಿರಾಫೆ ಮಾಡ್ತಾನೆ ಬನ್ನಿ ಏ ಮಾಡ್ತಾನೆ ಒಂದು ಕಿಟ್ಟಿಡ್ ಬತ್ತೆ ನಾವು ಇಂದಾಯ್ತು ಬೇಗ ಬೇಗ ರಪ್ಪ ರಪ್ಪ ಓಪನ್ ಅಂತ ಹೋಜಲ್ಲ ಇಂದುವೆ ಅನ್ನು ಮಾತ ತಿಂಡಿ ಇಲ್ಲ ಸಾಮಾನು ಅಂತ ಬರುತ್ತೆ ತಿನ್ನೋದಲ್ಲ ನನಂಚಿನ ಕೊಂದೊರಡ್ಚಿ ಜನ ಬರ್ಪಿಡ್ಸ ನೆಕ್ ರಜೆ ಇಟ್ಕೊಳತ್ತಾನೆ ಯಾರು ದಾಯ ದಿಗೋನ್ ಬಲ ಅಲ್ಲಿ ದಾಳ ಆಲ್ಮನ್ ಪರಿ ಬಿರುದು ದಾತರದ್ದು ಆಡಂತ ಡ್ರಾಯಿಂಗ್ ಬುಕ್ ತಿಕ್ಕಿದಲ್ಲಿ ಕಾಲ ತಾಳ ನೀಯೇ ಅಮ್ಮ ತಿಕ್ಕ ಒಂದು ಪೆನ್ಸಿಲ್ ಒಂದು ಮತ್ತೆ ಕಿಟ್ಟಿಡಿತ್ತು ನಾವು ಅದರದ್ದು ಒಂದು ಇಂಚು ನಾವು ಪ್ಲಾಸ್ಟಿಕ್ ಕ್ರಯಾನ್ ಓಪನ್ ಅನ್ಪು ದಾತದಕ್ಕ ಬುಕ್ದು ನಾರ್ಮಲ್ ನಮ್ಮ ಕ್ರಯಾನ್ಸ್ ಬುಕ್ ಜೊತೆಗೆ ಪೆನ್ಸಿಲ್ ರಬ್ಬರ್ ಇನ್ನೊಂದು ಆಯಿಲ್ ಪೇಸ್ಟಲ್ ಆಯಿಲ್ ಪೇಸ್ಟಲ್ ನೆಕೇತೆ ಕಿಟ್ಟಿಗೆ 150 ಅಂತ 150 ನೆಟ್ ಒಂದು ರೇಟ್ ಆತ 150 ಮಾತಾಂಡತ್ತ ಬುಕ್ಗಳು 150 ಯಾಕಂದ್ರೆ ಆಕ್ಟಿವಿಟಿ ಬುಕ್
ಇಂಚ ಮಾಡ್ತಿದ್ದು ಆಂಡ ಜಿರಾಫೆದ ಬಂತದ್ದು ತುಕ ತೋಜಲ ತುಕುಂದರ ತೂಪೇನೆ ಮಂತ್ರಿ ಇಂಚ ಅಂತ ಭಾಷೋಕತ್ತನು ಆನೆದ ಉಂಡು ಮಂತಾನ ಎಡಿ ಏತ್ಲ ಉಂಡು ಆ್ಯಕ್ಟಿವಿಟೀಸ್ ಮನ್ಪುನ ಜೋಕ್ಲೆಗ್ ನೀಟದು ಮನ್ಪೋಲಿ ಬಟ್ ಇಂಬಲೆ ಮಸ್ತ್ ಪಂಡ್ದು ಕೊರ್ರೋಡು ಆಪುಂಡು ಕೆಲವು ಎನ್ನಿಟ್ಟು ಇಂಕೆ ಒಂಜೊಂದು ಕೆಲವೊಂದು ಗೊತ್ತಾಪುಜಿ ಬಟ್ ಅಕ್ಲೊಟ್ಟಿಗೆ ಇಪ್ಪೋಡು ನೀನು ಮಲ್ಪುನಾಗ ಒಂದು ಮನ್ಪೋಡಾ ಒಂದು ಮತ್ತೆ ತುಲಿ ಎಡ್ಡೆ ಉಂಡು ಒಂದು ಮತ್ತೆ ಮ್ಯಾಚ್ ಮನ್ಪುನ ಅಂಚಿನ ಮತ್ತೆ ಕೆಲವು ಉಂಡು ಒಂದು ಮತ್ತೆ ಸೌಂಡ್ ಮತ್ತೆ ಫಿಶ್ ಪಂಡೆ ಎಫ್ ಬರೆಯೋಡು ಅಂತ ಮಾತ ಬೊಕೊಂದು ಮಾತ ರೂಟ್ದ ಲೆಕ್ಕ ಮಾತ ಎಡ್ಡೆ ಉಂಡು ಮತ್ತೆ ಮಂತೊಂದುರ್ಲಾಲ್ ಸೊ ಕಂಪ್ಲೀಟ್ ಆಯ್ಬೇಕೆ ನೆಕ್ಸ್ಟ್ ನಿಕ್ಲೆ ಬ್ಲಾಗ್ ತೋಚ್ಪ ವೆಂಚ ಮಲ್ತಲ್ ಪಂಡದು ಬಲೆ ಫ್ರೆಂಡ್ಸ್ ಬಲೆ ಗೈಸ್ ತಿರುವಲ್ಲಿ